ಪುತ್ತೂರ್ದ ಕೋಟಿ ಚೆನ್ನಯ ಕಂಬಳಗು ಐನವೇ ಆಯ್ತಿನ ಒಂಜಿ ಇತಿಹಾಸ ಉಂಡು. 30 ವರ್ಷದ ಕಂಬಳದ ಕೂಟ ನಡಪುಡ್ದು 31ನೇ ವರ್ಷದ ಕಂಬಳದ ಕೂಟಗೋಸ್ಕರ ಮಾತ ಒಟ್ಟು ಸೇರ್ದ. ಶ್ರೀ ಮಾಲಿಂಗೇಶ್ವರ ದೇವರನ ಅನುಗ್ರಹಡು, ಧರ್ಮಸ್ಥಳದ ಧರ್ಮಾಧಿಕಾರಲ ಅಂಚಿನ ವೀರೇಂದ್ರ ಹೆಗ್ಡರ್ನ ಆಶೀರ್ವಾದಡು ಈ ಕಂಬಳನು ದಿವಂಗತ ಜಯಂತ್ ರೈಕುಲು ಆರ್ನ ನೇತೃತ್ವಡು ಮಾತ ಈ ಭಾಗದ ಮಾತ ಜವಣೆಲ್ಲ ಒಟ್ಟು ಸೇರಿದು ಕರೆಡು ನಿರ್ಮಾಣ ಮಾಡ್ತದೆ. ಸಾಧಾರಣ 36 ವರ್ಷಡು ಉಂತರಂಚಿನ ಕಂಬಳನು ಪ್ರಯತ್ನ ಪ್ರಾರಂಭ ಮಲ್ಪಂಚಿನ ಕೆಲಸ ಕಾರ್ಯ ಚಾಲನೆ ಆಂಡ್. ನೆಕ್ ಹೆಚ್ಚು ನಿಮಿಷ ಈ ಭಾಗಡು ಸುಳ್ಯ ಉಪ್ಪು ಅತನ್ನ ಪುತ್ತೂರು ಉಪ್ಪು. ಈ ಭಾಗಡು ಭತ್ತದ ಬೇಸಾಯ ಕಡಿಮೆ ಆದ ಇನಿ ಅಡಿಕೆ ಅಥವಾ ತೆಂಗು, ರಬ್ಬರ್ ಎಂದು ಪೂರ ಬೆಲೆ ಜಾಸ್ತಿ ಆದ ಸಂದರ್ಭಡು ನಮ್ಮ ಕೃಷಿತ ಜಾನಪದ ವಾಂಚಿನ ಕ್ರೀಡೆ ಉಂತ್ಯರ ಬಲ್ಲಿ ಪಡ್ಪುರಂಚಿನ ಉದ್ದೇಶಕ್ಕೋಸ್ಕರ ಈ ಕಂಬಳನ್ನು ಮುಂದುವರ್ಸವರಂಚಿನ ಕೆಲಸ ಕಾರ್ಯ ಆಡು. ನೆಕ್ ಸಂಪೂರ್ಣವಾದ ಸಹಕಾರ ಕೊರ್ನಕ್ಲೆ ಇರುತ್ತ ಮಾಲಕಿರ್ನಕ್ಲೆ. ಇನಿ ಉಡುಪಿ ಜಿಲ್ಲೆ ಹಿಡ್ದಲ ಬಾರ್ಕೂಡ್ ದಿಂಚಿ ಶಾಂತರಾಮ್ ಶೆಟ್ರನ್ ತುಯ್ಯಮೂರು ಇಡೀ ಈ ಭಾಗದ ಈ ಕೂಟನು ಎಡ್ಡೆ ಮಲ್ತದ. ಹೆಚ್ಚು ಸರ್ ರೋಹಿತ್ ಹೆಗ್ಡೆ ಇರ್ತಾರೆ, ಸುಕುಮಾರ್ ಶೆಟ್ಟರ್ ಇರ್ತಾರೆ, ಆತನ ಭಾಸ್ಕರ್ ಕೋಟ್ಯಾನ್ ಇರ್ತಾರೆ, ಆತನ ಅನೇಕ ಇನಿ ಈ ಕೂಟನು ಎಡ್ಡೆ ರೀತಿ ನಡಪದ ಅವಕಾಶ ಕಲ್ಪನಾಡು. ಇಂಚಿನ ಸಂದರ್ಭಡು ಈ ಕಂಬಳ ಹೆಚ್ಚಿಗೆ ಒಂಜಿ ರೀತಿದ ಕಂಬಳದ ಕೂಟವು ಪಟ್ಟಣ ರೀತಿ ನಡೆದಾರ. ಹೆಚ್ಚಿಗೆ ಒಂಜಿ ರೀತಿಯ ಕಂಬಳಡು ಕಂಬಳದ ಅಭಿಮಾನಕ್ಲು ಸೇರಿದ ಊರು ಪಂಡ ಅವು ಪುತ್ತೂರ್ದ ಕಂಬಳ ಪಂಡ ಪ್ರತೀತಿ. ಇನ್ನು ಆ ದೃಷ್ಟಿಡೆ ಈ ಕಂಬಳ ನಡ್ತೊಂಚಿನ ಸಂದರ್ಭಡು ಒಂಜಿ ಸಂದರ್ಭಡು ಕಂಬಳ ಉಂತುನಾ ಪಂಚಿನ ಪರಿಸ್ಥಿತಿ ಬಂದಾಗ ಶ್ರೀಯುತ ದಿವಂಗತ ಮುತ್ತಪ್ಪ ರೈಕ್ಲು ಐಗೆ ಚಾಲನೆ ಕೊರದು ಪುನರುಪಿ ಕಂಬಳ ಈತು ವರ್ಷತ್ಲ ಎಡ್ಡೆ ರೀತಿ ನಡಪನೆಂಚಿನೆಗೆ ಚಾಲನೆ ಕೊರನಂಚಿನ ರೀತಿಯ ವ್ಯಕ್ತಿ. ಇನ್ನು ಅನೇಕ ಜನ ಈ ಕಂಬಳಗೋಸ್ಕರ ಶ್ರಮ ಪಟ್ಟನಕ್ಲೆ ದೈವಾಧೀನರಾತಿರು. ಇನಿ ಜಯಂತ್ ರೇಖಲ್ ನಮ್ಮೊಟ್ಟಿಗೆ ಇಜ್ಜೇರು, ಮುತ್ತಪ್ಪ ರೇಖಲ್ ನಮ್ಮೊಟ್ಟಿಗೆ ಇಜ್ಜೇರು. ಇತ್ತನೆ ಶ್ರದ್ಧಾಂಜಲಿ ಮಾತ್ರ ಸುಧಾಕರ್ ಶೆಟ್ರೆ ರಾತ್ರಿ ಪಗಲಿ ಕಂಬಳದ ಉಸ್ತುವಾರಿ ನಿದ್ದೆ ತಂದು ನೆಕ್ ಸಂಪೂರ್ಣವಾದ ಸಹಕಾರ ಕೊಟ್ಪಂಚಿನ ಕೆಲಸ ಕಾರ್ಯ ಮಾಡ್ತಿದ್ದೇನೆ. ಅವೇ ರೀತಿಡೆ ಶ್ರೀಯುತ ದಿವಾಕರ್ ರೈಕ್ಲುಪ್ಪು, ಶ್ರೀಯುತ ಮಾಣಿಕ್ಯ ರುಪ್ಪು, ಶ್ರೀಪತಿ ಆರಿಗೆ ರುಪ್ಪು, ಜಯರಾಜ್ ಎಳಿಕ ಉಪ್ಪು, ಅದರ ಲೂಯಿಸ ರುಪ್ಪು, ಸುಂದರೀಶ್ ಅತ್ತಾಜೆ ರುಪ್ಪು, ಇನಿ ಅನೇಕ ಮಂದಿ ಇನಿ ಈ ಕಂಬಳದ ಕೂಟಕ್ಕೂ ಕಾರಣೀಭೂತರ ಅಕ್ಲೆ ಇನಿ ನಮ್ಮ ಒಟ್ಟಿಗೆ ದೈವಾಧೀನರ ನೆಕ್ ಅಪೂರ್ವ ವಾಂಚನ ಕೊಡುಗೆಯನ್ನು ಕೊಡ್ತೇನೆ. ಈ ಕೂಟ ಎಡ್ಡ ರೀತಿ ನಡಪಡು ಪುನಶ್ಚಿಗೋಸ್ಕರ ಪ್ರವೀಣ್ ನಾಯ್ಕೆರ್ಲ ಈ ಕೂಟದ ಅಧ್ಯಕ್ಷರಾಗಿದ್ದಾರೆ, ಸತೀಶ್ ನಾಯ್ಕೆರ್ಲ ಈ ಕೂಟದ ಅಧ್ಯಕ್ಷರಾಗಿದ್ದಾರೆ. ಚಂದ್ರಾಸ್ ರೈಕ್ಲು ಈ ಕೂಟದ ಜವಾಬ್ದಾರಿ ಹಿಡಿದು ಬೊಕ್ಕ ಬಾರಿ ಪೊರ್ಲುಡು ಇನಿ ಮುಂಜಿ ಚೂರ್ಲಾಯ್ಟ್ ಕಿಂಚಿತ್ತು ಕೊರತೆ ಆವದ ರೀತಿಡೆ ಕೂಟವನ್ನು ಎಡ್ಡೆ ರೀತಿ ನಡಪುನಂಚಿನ ಕೆಲಸ ಕಾರ್ಯ ಮಲ್ತದುಲ್ಲೇರು. ಹೆಚ್ಚಿನ ಅಂಶ ಈ ಕೂಟವು ಭಾರಿ ಒಂಜಿ ರೀತಿಯ ಪಾವಿತ್ರತೆ ಕಲೆ ಉಂಡು. ಮಾಲಿಂಗೇಶ್ವರ ದೇವರನ್ನ ಎದುರು ನಡಪಂಚಿನ ಕೂಟ. ಈ ಕೂಟವು ಏರು ಬತ್ತೆರ ಅಕಲ ಎಮ್ ಎಲ್ ಎ ಪೋತುಲು ಪೆರಪ ಅಕಲೆ ಎಮ್ ಎಲ್ ಎ ಆತೇರು. ಯಾನ್ ಅರುಣ್ ಪುತ್ತಿಲರ ಪಂಡೆ, ಈರ್ ಬತ್ತದ ಕುಲ್ದಾರ್ ಮೂಲು. ಹೆಚ್ಚಿನ ವಿಷಯ ಇಂದು ಈ ಕೂಟ ದುಂಬುಪುರ ಈ ಕೂಟ ನಡ್ತೋ ಇತ್ತು ಪುತ್ತೂರುಡು. ಇಂದು ಕಾಂಗ್ರೆಸ್ ಕೂಟ, ಉಪ್ಪಿನಂಗಡಿದ ಕೂಟ, ಅವು ಬಿಜೆಪಿದ ಕೂಟ ಅಂದು. ಹೆಚ್ಚಿನ ಅಂಶ ಅಶೋಕ್ ರೈಕ್ಲು ಇನಿ ಮೂಲು ಬತ್ತು ಸೇರ್ನೆ ಹಿಡ್ದು ಬೊಕ್ಕ ಅಶೋಕ್ ರೈಕುಲ್ಲ ಎಮ್ ಎಲ್ ಎ ಆತೀರಿ. ಇನಿ ಬೆಂಗಳೂರು ಈ ರಡ್ಡು ಕೂಟಲು ಒಟ್ಟು ಸೇರ್ನೆ ಹಿಡ್ದು ಬೊಕ್ಕ ಬೆಂಗಳೂರು ಕಂಬಳ ಮಲ್ಪಂಚಿನ ತಾಕತ್ತು ಬೈದನು. ಸುತ್ತ ಅಶೋಕ್ ರೈಕ್ಲ ನೇತೃತ್ವಡು ಇನಿ ಇಡೀ ನಮ್ಮ ತುಳುನಾಡದ ಜನಕ್ಕಲು ವಿಸ್ಮಯ ಆಪುನ ರೀತಿಡೆ ಬೆಂಗಳೂರು ಇನಿ ಕಂಬಳ ಉತ್ಸವನ ಕಾರ್ಯಕ್ರಮ ನಡತದೆ. ಏರ್ಲ ಕನಸುಗಳ ನೆನಪೇರ ಸಾಧ್ಯ ಇಜ್ಜಿ. ಆ ದೃಷ್ಟಿಡ್ ಎಂಕ್ಲ ಇಂಚಿನ ಕಂಬಳ ಸಮಿತಿ ದಕ್ಕಲ, ಜಿಲ್ಲಾ ಸಮಿತಿ ದಕ್ಕಲ ಇಂಚಿನ ಆಕಾಂಕ್ಷೆ ಇತ್ತಲ್ಲ, ನಮ್ಮ ಕಂಬಳಗೆ ಹೆಚ್ಚಿಗೆ ರೀತಿಯ ಮಾನ್ಯತೆ ತಿಕ್ಕೋಡು, ಕಂಬಳ ಇನಿ ಪ್ರಚಾರ ಬರೋಡು, ನಮ್ಮ ರೈತರ ರೆಕ್ಕಲ ಈ ಒಂಜಿ ಜಾನಪದ ವೀರ ಕ್ರೀಡೆ ಇಂಚಿನುಂಡು, ಅದರ ತಾಕತ್ತು ಇಡೀ ಜಗತ್ತಿಗೆ, ವಿಶ್ವಗೂ, ದೇಶ ಗೊತ್ತಾವಡು ಸ್ವಲ್ಪ ದೃಷ್ಟಿಗೋಸ್ಕರ ಹೆಚ್ಚಿನ ವಿಷಯ ಅನೇಕ ವರ್ಷದ್ದು ನಮ್ಮ ನಿರೀಕ್ಷೆ ಬಂದಿದ್ದ ಆ ಕೆಲಸ ಬೆಂಗಳೂರು ಇನಿ ಆತನು. ಇನಿ ಆ ದೃಷ್ಟಿಡ್ ಇನಿ ಈ ಪುತ್ತೂರ ಕೂಟದ ಎಡ್ಡೆ ರೀತಿ ನಡ್ಪಡಿಸಿನ ಅವಕಾಶ ಮಾತ ನಿಂತ ವೈಶಿಷ್ಟ್ಯತೆ. ಹೆಚ್ಚಿನ ವಿಷಯ ಕೆಂಪು ಮುಂಡಾಸು ಕಟ್ಟನಂಚಿನ ಈ ಯುವಕಿಯರ ನಕಲು, ಪದಾಧಿಕಾರಿ ನಕಲು, ಸದಸ್ಯರ ನಕಲು ನಿರಂತರವಾದ ನೆಕ್ಕೋಸ್ಕರ ದುಡಿಮೆ ಮಲ್ತೊಂದು ಹೆಚ್ಚಿನ ಅಂಶ ಈ ಕೂಟನ ಎಡ್ಡೆ ಆಹಾರಗೋಸ್ಕರ ಶ್ರಮ ಪಟ್ಟು ಅನೇಕ ಜನ. ಇನ್ನು ತೀರ್ಪುಗಾರನ ಕ್ಲುಪ್ಪು, ಏರು ಉಡುಪುನ ಕ್ಲುಪ್ಪು, ಆತನ ಏರು ಕಟ್ಟುನ ಕ್ಲುಪ್ಪು, ಆತನ ಎರುತ್ತ ಮಾಲಕರ ಕ್ಲುಪ್ಪು, ಮಾತೆರ್ನ ಸಾಕಾರೊಟ್ಲ ಮಾಲಿಂಗೇಶ್ವರ ದೇವರನ ಈ ಸನ್ನಿಧಿಡ್ ಸಮಸ್ತ ಬಾಂಧವ್ಯರ ನಕಲು ನೆಟ್ಟು ಒವ್ವೇ ರೀತಿಯ ಧರ್ಮ, ಜಾತಿ, ಭೇದ, ಒವ್ವೇ ರೀತಿಯ ವ್ಯತ್ಯಾಸ ಇದ್ದಂತೆ ಮಾತೆಲ್ಲ ಈ ಕೂಟೋಡು ಭಾಗವಹಿಸದೆ ಇನ್ನು ಇತ್ತೀಚಿನ ದಿನ ಈ ಕೂಟೋಡು ಚಲನಚಿತ್ರ ನಟಿನಕಲ್ನ ಬತ್ತದೆ ಈ ಕೂಟೋಗ ಒಂದು ರೀತಿಯ ಆಕರ್ಷಣೆ ಕೊರ್ಪೊರೇಷನ್ ರೀತಿ ಕೆಲಸ ಕಾರ್ಯ ನಡ್ತದುಂಡು. ಎಡ್ಡ ರೀತಿಯ ಕೂಟವಾದ ಪರಿವರ್ತನೆ ಆವೊಂದುಂಡು. 31ನೇ ಒಂಜಿ ಕೂಟದ ಈ ಒಂಜಿ ಕಂಬಳದ ಕಾರ್ಯಕ್ರಮ ಇನ್ನು ಎಡ್ಡ ರೀತಿ ನಡಪುಂಚಿನ ಸಂದರ್ಭಡು ಹೆಚ್ಚಿನ ಅಂಶ ನೆಕ್ಕೋಸ್ಕರ ಸಹಕಾರ ಮಲ್ತನಕ್ಲ ಅನೇಕ ಜನಕ್ಕಳು ಇದಿನಂಡ ಈ ಕೂಟ ನಡಪೇನೆ ಸಾಧ್ಯ ಇಜ್ಜಿ. ಶ್ರೀಯುತ ಚಂದ್ರಾಶ್ರಯಕುಲ್ನ ನೇತೃತ್ವಡು ಮಾತ ಪದಾಧಿಕಾರಿಗಳು ಪೂರ ಸೇರ್ದು ಈ ಸರ್ತಿ ಮಲ್ಲ ಶಕ್ತಿ ಅಶೋಕ ರೈಕುಲು ಮೂಲ ಶಾಸಕೆ ಅದು ಬರ್ತದೆ. ನೆಕ್ ಗೌರವ ಸಲಹೆಗಾರರ ಅದು ನೆಕ್ ಈ ಕೂಟ ಹೆಚ್ಚಿಗೆ ರೀತಿ ಒತ್ತು ಕೊರಪಂಚ ಕೆಲಸ ಕಾರ್ಯ ಮಾಡ್ತಿದ್ದಾರೆ. ಇನಿ ಮೆಕ್ಕಲ ಮಾತ್ರ ಸಹಕಾರೊಟ್ಲ ಈ ಕೂಟ ಪೊರ್ಲುಟು ನಡ್ತದೆ. ಮಾಲಿಂಗೇಶ್ವರ ದೇವರ ಅನುಗ್ರಹಟು ನಿರಂತರವಾದ ಈ ಶಾಶ್ವತವಾದ ಈ ಕೂಟ ನಡಪಡೆ. ಈ ಒಂದು ಕ್ರೀಡೆ ಎಡ್ಡೆ ರೀತಿ ಪುತ್ತೂರ್ದ ಕೂಟಕ್ಕೆ ಹೆಂಚಿನ ಪುದರುಂಡ, ಆ ಪುದರು ನಾಲ್ನ ಇನಿ ಎತ್ತರ ಏರ್ ಹೆಂಚಿನ ಅವಕಾಶ ಲಾವಡೆ. ಹೆಚ್ಚಿನ ಅಂಶ ಬರಡಿ ಬೆಂಗಳೂರು ಹೆಚ್ಚಿನ ಕೂಟೊಟ್ಲ ಪುತ್ತೂರ್ದ ಕಂಬಳದ ಕೂಟದ ಕ್ಲೇ ಪದಾಧಿಕಾರಿಗಳು ಬಲ್ಲ ಜವಾಬ್ದಾರಿ ಜೊತೆ ಕೆಲಸ ಕಾರ್ಯ ಮಲ್ತನಂಚಿನ ಹಿನ್ನೆಲೆ ಇತ್ತನಂಚಿನ ಸಂದರ್ಭಗಳು. ಹೆಚ್ಚಿನ ಅಂಶ ವರ್ಷ ವರ್ಷಗೂ ಈ ಕೂಟ ಎಡ್ಡೆ ರೀತಿದು ಆ ದುಂಬರಡು ಪಂಡ ಆಶಿಷ ಒಂದು ಯಾಲ್ಲ ಒಂಜಿ ಗೌರವ ಅಧ್ಯಕ್ಷ ಪಡ್ಪು ದಿಶೆಡೆ ಎನ್ನ ಕೊಡುಗೆ ದಾಲಾಜಿ ಆಂಡಲ ಪ್ರತಿ ವರ್ಷ ನೆತ್ತದೆ ಈ ಒಂಜಿ ಕೂಟೋಡು ಭಾಗವಹಿಸುವಂಚಿನ ಅವಕಾಶ ಕಲ್ಪಿಸ ಕೊಡ್ತಾರೆ. ಏಕೆ ಹೆಚ್ಚಿನ ಅಂಶ ಮಲ್ಲ ಒಂಜಿ ರೀತಿಯ ಗೌರವವನ್ನು ಕೊರ್ಪಂಚ ಕೆಲಸ ಕಾರ್ಯ ಆತದೆ. ಅವೇ ರೀತಿ ಶ್ರೀಯುತ ರಮನಾಥ್ ರೈಕುಲು ಮೂಡೂರು ಪಡೂರು ಕಂಬಳನ್ನು ಪ್ರಾರಂಭ ಮಾಡ್ತಾರೆ. ಅಪಗಲ ಆ ಕೂಟೋಡಿ ನಾನು ಗೌರವ ಅಧ್ಯಕ್ಷ ಆದಿತ್ತೆ. ಅವೇ ರೀತಿ ಮೂಡು ಮೂಳ್ಕಿ ಮೂಡುಬಿದ್ರೆಡೆ ಅಭಯಚಂದ್ರ ಜೈನರು ಅವಳೊಂದು ಕೂಟವನ್ನು ಪ್ರಾರಂಭ ಮಾಡ್ತಾರೆ. ಅವಳ ಗೌರವಾಧ್ಯಕ್ಷ ಆದ ಅವಕಾಶ ತೆಗಿತದೆ. ಒಂಜಿ ಸಂದರ್ಭಡು ಕಂಬಳ ಒಂಜಿ ಆಪತ್ತು ಬರ್ಪುನ ಪಲ್ಪದ ಕಿಂಚಿತ್ತು ಅಳಿಲ ಸೇವೆ ಮಲ್ಪುನಂಚಿನ ಈ ಕ್ರೀಡೆ ಒರಿಯೋಡು ಪಲ್ಪದ ಅಳಿಲ ಸೇವೆ ಮಲ್ಪುನಂಚಿನ ರೀತಿಯ ಅವಕಾಶ ಆದಿತ್ತನು. ಈ ಸಂದರ್ಭಡು ಹೆಚ್ಚಿನ ಅಂಶ ಈ ಒಂಜಿ ಕಂಬಳ ಇನಿ ನಿಶಾನೆಗೆ ನೀರು ಪಾಡ್ದಂಚಿನ ಕೆಲಸ ಕಾರ್ಯ ಬೆಂಗಳೂರು ಕಂಬಳದ ಮುಖಾಂತರ ಆತನ ಬಂದು ಈ ಸಂದರ್ಭ ಪಣೊಂದು ಯಾರ ಈ ಸಂದರ್ಭಡು ಅಶೋಕ್ ರೈಕ್ಲೆಗೆ ಪ್ರತ್ಯೇಕವಾದ ನಿಖಿಲ ಮಾತ್ರ ಸಮಸ್ತ ಬಾಂಧವರ ಪರವಾದ ಅಭಿನಂದನೆ ಸಲ್ಲಿಕೆ ಮಾಡ್ತೊಂದು ನಾನೆಲ್ಲ ವರ್ಷ ವರ್ಷ ಬೆಂಗಳೂರು ಕಮಲ ನಡಪಡೆ ಎಡ್ಡೆ ರೀತಿ ಪೆರಪ್ಪ ನಮ್ಮ ತುಳುನಾಡದ ಸಂಸ್ಕೃತಿ, ಜಾನಪದ ಕ್ರೀಡೆ ಇಂಚಿನ ಉಂಡು. ಅದಕ್ಕೆ ಹೆಚ್ಚಿಗೆ ರೀತಿಯ ಮಾನ್ಯತೆ ತಿಕ್ಕುನಂಚಿನ ಅವಕಾಶ ಲಾವಾಡು. ಅದಕ್ಕೆ ದೇವರನ್ನ, ಮಾಲಿಂಗೇಶ್ವರ ದೇವರನ್ನ, ಮಾತ ಧರ್ಮದ ದೇವರನ್ನ ಅನುಗ್ರಹ ಒಪ್ಪಡನ್ನು ಪ್ರಾರ್ಥನೆ ಮಾಡ್ತದೆ ಏನೊಂದು ಪಾತ್ರ. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.